ದುಡ್ಡು ಬಂದು ಸ್ವಾಮಿ ಸೋಮನಾಥ ದೇವರ ಧರ್ಮವನ್ನು ಈ ಗ್ರಾಮದ ಅಧಿಕಾರದ ದೇವರು ಕೃಷ್ಣರ ಚಾವಟ ಮೇಲೆ ನಂಚಿನ ಶಕ್ತಿ ಗೋಪಾಲಕೃಷ್ಣ ದೇವರೆಂದು ಒಂದು ಅರುಣಕೃಷ್ಣ ಶಕ್ತಿ ಮಹಾಗಣಪತಿ ಅಪ್ಪ ದುರ್ಗಾ ಪರಮೇಶ್ವರಿನುದು ಒಂದು ಎಷ್ಟಗಂಟೆ ದುಡ್ಡು ಬಸ್ಸಿನ ಇವೇ ಶಕ್ತಿ ಉಳ್ಳಾಲ್ಗರಸುಲ್ಲ ಧರ್ಮವುದು ಒಂದು ನಾಲಕ್ಷರ ಕೊಟ್ಟಿನ ಅಪ್ಪೆ ಎನ್ನ ನಲ್ವೇರು ಭಗವಂತಲ್ಲೆನುದು ಒಂದು ಮೂಗಕ್ಕೆಲ್ಲ ಮೇಲೆ ನಂಚಿನ ಶಕ್ತಿ ಅಪ್ಪಗೆ ಚಾಮುಂಡೇಶ್ವರಿ ದುರ್ಗರ್ಜನ ತುಂಬುದಿ ಒಂದು ದರಿಕುಂಟೋಡು ಬೆರೆಪನ ಶಕ್ತಿ ವೈದ್ಯನಾಥ ಹಿಮಾದಿಪಂಚನ ತುಂಬುದಿ ಒಂದು ನರೇಶ ನೆರಪಿನ ಶಕ್ತಿ ವಾಟ್ಸಪ್ಪನು ತುಂಬುದಿ ಒಂದು ಮಿತ್ರಸ್ವಾಮಿ ತೀರ್ಥಭೂಮಿಕಾಯನ್ನು ವಂದನೆ ಮಲ್ಕೊಂಡು ಈ ಮನ್ನದು ವಜ್ರದ ಮಿತ್ತು ವಸಾಯದ ಗುಂಜಿನ ನಾಗದೇವಿಯನ್ನ ಧರ್ಮದ ತುಂಬುದಿ ಒಂದು ಈ ಮನ್ನದ ಅಧಿಕಾರದ ಶಕ್ತಿ ಎನ್ನ ಕೈಬಸ್ಸಿನ ಸತ್ಯ ಭೂಮಿ ಉಂಡಾಯ ನಂಚಿನಪ್ಪೆ ಆನಗಾಣಾತಲ ಹೊನ್ನಾತಲ ಗೆಂದಗಿರಿಯಾತಲ ಬ್ರಹ್ಮವಂಶಾತಲ ನಾಗಾಯನ ಶಕ್ತಿ ಮಲರಾಯ ಹಿಮಾದಿ ಪಂಚನ ತುಂಬುದಿ ಒಂದು ಎನ್ನಪ್ಪೆ ಕೊಲ್ಲೂರ ಶ್ರೀ ಮೇಲೆಲ್ಲದ ನೆಲೆ ಊರಿಸಿನಪ್ಪೆ ಕೊಲ್ಲೂರ ಶ್ರೀ ಮೂಕಾಂಬಿಕೆನ ತುಂಬುದಿ ಒಂದು ಅಜ್ಜನ ತುಂಬುದಿ ಒಂದು ನಾಗದೇವಿನ ತುಂಬುದಿ ಒಂದು ಅಪ್ಪೆ ಬಂದ ಕಾಳಿಗಳ ಹುಳಿಗನ ತುಂಬುದಿ ಒಂದು ಅಪ್ಪೆ ಕಾಲೊಡು ಜಂಕಾಯಿ ರಾಜರು ಬರ್ತೇನೆ ಕಾಂತು ಬೈದಗೆ ಕಲ್ವೇರ್ನ ಕಾಟ ನನ್ನ ಕಲ್ವೇರ್ನ ಕಾಟ ಹೆಚ್ಚಾಪನ ಕೊಟ್ಟು ಕಲ್ವೇರೇನು ಬರ್ತನ ದೈವ ಗೋವಿಂದು ಬಂದು ಮದೊಂಜ ಬೈದನ ಒಟ್ಟಿಗೆ ತೇರ ಬಂದು ಜಂಕಾಯಿ ರಾಜರು ಹೋದು ಕುಂಟಾರದಂತಿನ ಮನಸ್ಸಿನನ್ನು ಮತ್ತೊಂದು ಕುಂಟಾರದಂತಿನ ಮನದೇವಿರಿ ವಿಷ್ಣುಮೂರ್ತಿನ ದೇವಿಯನ್ನ ಬಲಭಾಗರು ಉಪ್ಪಿದೇವಿರಿ ಎಡಭಾಗರು ಕಪ್ಪುವನ್ನು ಎತ್ತದು ಕೂತಿನಂಚಿನ ಅಪ್ಪಮಂತ ಮೂರ್ತಿ ಕೂಡುವಂತ ಪಡೆ ಒಂದು ಬಡಕಾಯಿ ರಾಜರು ಬಂದದ್ದು ಭೂಂದ್ರಾಡಿ ಬಡಕೆರೆ ನೆಲವೂರಿ ಚಿತ್ತಿನಪ್ಪೆ ಆ ಮನ್ನಡೆ ಕಾಳಕರಿನಗ ನನ್ನ ಈ ಸೂತ್ರಡೆ ಗುರುಡ ಬಂದು ನಾಗ ಜಪ್ಪರು ಊರು ತಿರ್ಕೊಡೊಂದು ಬಿದರೊಂದು ಬಣ್ಣಗ ಈ ರಾಜೊಂದು ಬಣ್ಣಗ ವೈಭವರು ಮೇಲೆ ಮುಂದುಲ್ಯರಿ ಉಗ್ರಪ್ಪಾದರು ಬತ್ತಿನ ಸ್ವಾಮಿ ಸೋಮನಾಥ ದೇವಿರಿ ಅರೆಗೆ ತಂದರ ಗಾಣಿಕೆಯನ್ನು ಮಲ್ತದ್ದು ತಿರುಗಿತು ಊರಾಗ ತೋಜುವರಿ ಒಕ್ಕಿಲೇರ ಜಾವಾನಿರಿ ಗೋಪಾಲ ಕೃಷ್ಣ ದೇವಿರಿ ಅರೆಗೆ ನಿನ್ನ ಪುಂಡಿ ಬೆತ್ತದ ಗಾಣಿಕೆಯನ್ನು ತಂದಾದು ತಿರುಗಿದು ಪಡ್ಡ ಇನ್ನುನಗ ತೋಜನು ಮೇಲೆಲ್ಲದ ಮಣ್ಣು ನನ್ನ ಮೇಲೆಲ್ಲದ ಮಣ್ಣಿಗೆ ಹೋಡು ಮಲನಾಡ ಅಪ್ಪಣಿಗೆಯನ್ನು ಮೂಡು ನೆಲ ಊರಡು ಬಂದು ಯಾವ ರಾಣಿ ಕಾಲುಡು ಜಲ ತೋದು ನೆಲ ಊಟನ್ನು ಪನ್ನೆರ ಅಸಾಧ್ಯಪ್ಪೆ ರದನ ಕಾಲಾದಿದ ಕಟ್ಟು ವರ್ಷದ ಸೇವೆ ಒಡೆದಾತು ನಿಕ್ಕಿ ಸಂದಾದು ಇನಿದಾತು ದಿನ ಮೇಲ್ತಮ್ಮನ ಕೊಡ್ಕೊಂಡಂಚಿನ ಕೊಟ್ಟು ಅಪದ ಎಂಕುಲಪ್ಪೇನು ಕೊನ್ನ ಸಂಸಾರದ ಮೇಯ್ಯಾರ ಮೀಟಿ ಲೆಪ್ಪೊಡು ಸತ್ಯದ ಮುಡಿಯಾರು ತೋರುವಲೆ ಸತ್ಯ ಈ ಮನ್ನಡಿ ಮೆರೆಪಾವಳು ಬತ್ತಪ್ಪ ಜೋಕುನ ಕಷ್ಟನಪ್ಪ ಪರಿಹಾರ ಮಲ್ಪಾಗ ತೋರುವಲು ಪಲ್ಪಣ ಶ್ರೀಮನ್ನಾರಾಯಣ ದೇವಿಯನ್ನ ಧರ್ಮನು ದುಂಬುದಿ ಒಂದು ದಿನಲೆಪ್ಪು ನಂಚಿನ ಪೊಟ್ಟು ಅಪ್ಪೆ ಆಕಾಶದಿತ್ತಿನಪ್ಪೆ ಮಾತಾಡುಡಾಲ ಈ ಸುತ್ಯದಾಲ ಈ ಸುತ್ಯದಿತ್ತಿನಪ್ಪೆ ಗದಿಬಿಡ್ಕೊಡಾಲ ಮದಿ ದುಂಬುಡು ಗುಡ್ಲ
ಮಳೆಗಾಲ ಆಗ್ತದೆ. ఏదైనా ఇప్పుడు సేవలు పెట్టారు, అది నారాయణ కొట్టారా అయితే ఫలాఫలం అఖిలేకల అఖిల సంసారంలో కొట్టు అప్పుడు ఎంత మಕ್ಕಳು ಅಂಚಿನ ಸೇರಿಸಿದ ಸರ್ವೇರೆಲ್ಲ ವರ್ಕುಮ ದೋಷಗಳು ನಿವಾರಣೆ ಬಂದಿದೆ ಏನೆಲ್ಲ ಶಕ್ತಿಗಳು ಅಂಚನೆ ಅಪ್ಪ ಮಂತ್ರಮೂರ್ತಿಗಾತಲಿಗಂತೆ ಸೋಮನಾಥ ದೇವನ ಧರ್ಮೋಡು ಗೋಪಾಲಕೃಷ್ಣ ದೇವನ ಚಿತ್ತೋಡು ಅಪ್ಪ ಮಂತ್ರಾದುಗಳು ಅಪ್ಪಲೆಲ್ಲ ಪ್ರಾರ್ಥನೆ ರಾಮ ಅವಶ್ಯ ಕೊಟ್ಟು ఆయన కాపుల అంటే ఆయన సంస్కారంలో బతుకున్న దోషం నివారణ మంత్రులు నేలెల్ల మంత్రమూర్తి కాస్తాలకి ఎంత పంపాల్సి కొడుకుని బలరాజు మాది పంటాల్సి తప్పేదన్న ప్రార్థన ಸಂಸಾರ ಭಾರಿ ಕಷ್ಟ ಹಿಡಿಸ್ಬೇಕು అందుకే ಸಂಸಾರ సంసారంలో అవే బాధ అనగా కానీ ఆ దోషము దోషం అనుకుంటే నేను కైపత్య సంసారం పోయిన కారణ ఆ దోషుడు పని అప్ప பண்ணிட்டு ಕಾಲು ದೈವಾದಿನಾಥ ಬಂದರು ನಾನು ಇತ್ತಿನಕ್ಕೆ ವಾದಿ ತೊಂದರೆ ಬರದೆ ಇಲ್ಲಕ್ಕೆ ಸುಮ್ಮನೆ ಸಂಚಾದು ಇರವರು ಪಾಸಾಡಿ ಅದು ಆ ಸಂಸಾರ ಕಾಪುಲಪ್ಪೆ ಬಂದು ಜನದೇವಿ ಸೋಮನಾಥ ದೇವಿ ತುಂಬುದಿ ತಪ್ಪದೆನ್ನ ಪ್ರಾರ್ಥನೆ ನನ್ನ ಮನೆಗೆ ಬರ್ತದೆ ಗಂಡ ಇಷ್ಟಕೊಂಡಾರ ಅಂಚೆನಾಗ್ಲೇ ಇಷ್ಟಕೊಂಡ ಮಂತು ಕೊಡ್ತಾರೆ ಅಂಚೆ ನಾವೇ ಪ್ರೀತಿ ಕಷ್ಟ ಬರಕ್ಕೆ ಸಂತೋಷ ಇರ್ತಿದ್ದಾರೆ Minamina Daniela Seniana itu tonggaran
ಸ್ವಾಮಿ ಸೋಮನಾಥ ದೇವೆಲ್ಲ ಈ ಗ್ರಾಮದ ಅಧಿಕಾರದ ದೇವೆನು ಗೊತ್ತಿಲ್ಲದ ಚಾವಡಿನ ಮೆಲುಕುನಂಚಿನ ಶಕ್ತಿ ಶ್ರೀಕೃಷ್ಣ ಪರಮಾತ್ಮನ ಧರ್ಮನು ತುಂಬುದಿ ಒಂದು ಅರ್ನೊಟ್ಟಿಗಿತ್ತಿನ ಶಕ್ತಿ ಮಹಾ ಗಣಪತಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿನೆಂದು ಭೂಮಿ ಉಂಡಾನಗ ಉಂಡಾಯಿನಂಚಿನ ಶಕ್ತಿ ನಿನ್ನ ಉಳ್ಳ ಎನ್ನ ಕೈಪತ್ತಿನ ಸತ್ಯ ಆನಗಾನಾತೆ ಮೊನ್ನಗ ಮೊನ್ನಾತೆ ಗೆದ್ದಗಿಗಿ ಗೆದ್ದಗಿಯಾತೆ ಬ್ರಹ್ಮಗು ಬ್ರಹ್ಮಂಶಾತೆ ನಾಗಗೆ ನಾಗಾಯನ ಶಕ್ತಿ ನೇಲೆಲ್ಲದ ಮನ್ನದ ನೆಲಗೂರಿನಂಚಿನ ಅಪ್ಪೆ ಬಲರಾಯ ಜುಮಾದಿ ಬಂಟನು ತುಂಬುದಿ ಒಂದು ಎತ್ತಗಂತೆಂದು ಬತ್ತಿನಾಲು ಇರುವೆ ಶಕ್ತಿ ಉಳ್ಳಾಲದ ಸುಳೆನು ತುಂಬುದಿ ಒಂದು ನಾಲಕ್ಷರ ಕೊಟ್ಟಿನ ಅಪ್ಪೆ ನಡುವೇರು ಭಗವತಿಯಲ್ಲೇನು ತುಂಬುದಿ ಒಂದು ಮೂದಕ್ಕೆಲ್ಲ ಮೇಲ್ಪುಣ ಶಕ್ತಿ ಅಪ್ಪೆ ಬಿಡಿ ಚಾಮುಂಡೇಶ್ವರಿ ಗುಳಿಗನ ತುಂಬುದಿ ಒಂದು ಗರಿಕುಂಟೊಡು ಮೇಲ್ಪುಣಂಚಿನ ಶಕ್ತಿ ವೈದ್ಯನಾಥ ಜುಮಾದಿ ಬಂಟನು ತುಂಬುದಿ ಒಂದು ಕರೆತ್ತ ಮೇಲ್ಪುಣ ಶಕ್ತಿ ಕೋರ್ದಪ್ಪನು ತುಂಬುದಿ ಒಂದು ಈ ಗ್ರಾಮದ ಸರ್ವ ದೈವ ದೇವೇನನು ತುಂಬುದಿ ಇದೆ ನಿಕ್ಕೆ ಅಗೆರಿ ಸೇವೆ ಕೊನ್ನಂಚಿನ ಸಂಸಾರದ ಕುಟುಂಬದ ಶಕ್ತಿರೇನು ತುಂಬುದಿ ಒಂದು ವಿಷ್ಣು ಸ್ವಾಮಿ ನನ್ನ ಮಲ್ತೊಂದು ತೀರ್ಥ ಭೂಮಿ ತಾಯಿನ ವಂದನೆ ಮಲ್ತೊಂದು ಈ ಮನ್ನನು ವಜ್ರದ ಮಿತ್ತು ವಚಾಯದ ಕುಂಜಿನ ನಾಗದೇವಿನ ಧರ್ಮನು ತುಂಬುದಿ ಒಂದು ಎನ್ನ ಗುರುಣ ಬ್ರಹ್ಮಾಸ್ತ್ರದ ಆಶೀರ್ವಾದದ ಬಲನು ತುಂಬುದಿ ಒಂದು ಈ ಮನ್ನದ ನಲ್ವೇರ್ ಶಕ್ತಿ ಮಂತ್ರಾವತಿನ ಧರ್ಮನು ತುಂಬುದಿ ಒಂದು ಈ ಮನ್ನದ ಆದಿಶಕ್ತಿ ಕೊಲ್ಲೂರ ಶ್ರೀ ಅಪ್ಪೆ ಮೂಕಾಂಬಿಕನ ಧರ್ಮನು ತುಂಬುದಿ ಒಂದು ಅಪ್ಪೆ ಭದ್ರಕಾಲಿನ ತುಂಬುದಿ ಒಂದು ಈ ಮನ್ನದ ಅಧಿಕಾರಡು ಮೆರಪಲು ಅಪ್ಪೆ ಮಹಾಮಂತ್ರ ಮೂರ್ತಿನ ತುಂಬುದಿ ಒಂದು ಅಲ್ಲೊಟ್ಟಿಗಿನ ಶಕ್ತಿ ಕಲ್ಲೊಟ್ಟಿ ಕಲ್ಕುಡನು ತುಂಬುದಿ ಒಂದು ರಾಹು ಗುಳಿಗನ ತುಂಬುದಿ ಇದು ಮನ್ನದ ಗುರಿ ಹಿರಿಯರೇನು ತುಂಬುದಿ ಇದು ನಿಕ್ಕಾಗೆಳ ಸೇವೆ ಕೊನ್ನಕಲ ಗುರು ಹಿರಿಯರೇನು ಧರ್ಮನು ತುಂಬುದಿ ಒಂದು ರಜ್ಜ ಕಾಲುಡು ಕೈಲಾಸಗಿರಿತು ಪಾರ್ವತಿ ಪರಮೇಶ್ವರನ ವರದಾನದ ಬಲ ಅಪ್ಪೆ ಗುರುಪೊಳ್ಳ ಬಂಜಿದು ಜಾವಂದ ಮಲೆತು ಅಜ್ಜನ ಜನನ ಜನನಾಪನಂಚಿನ ಪೂರ್ತು ಅಂಚನೆ ಪುಣ್ಯನುಪ್ಪು ತಿಂಪು ನಂಚಿನ ಕಾಲುಡು ಅಮ್ಮೆ ಸೈತೆ ಬುದ್ಧಿ ತೆರೆಯೊಂದು ಬರ್ಪು ನಂಚಿನ ಪುರ್ತುಡು ಏಳು ಕೊಪ್ಪಂದ ಹೊರಗೆರೆ ಅಲಿಯಂತರಾದು ಪೋಯರು ನನ ಈ ಏಳು ಕೊಪ್ಪುಡು ಉಂತುನಾ ಒಂದು ಪಂಡ ಏಳು ಕೊಪ್ಪು ಚೂರಿ ಮುಳ್ಳುನು ಪಾಡ್ಯ ತುಂಬತ್ತ ಜತದ ಬತ್ತ ತುಂಬತ್ತ ಜತದ ಬಣ್ಣಗ ಕದರ ಮಂಜರ್ದು ಬೆದರ ಮಂಜರ್ದು ಕದರ ಮಂಜಗ ಅಬ್ಬ ಮೈರಕ್ಕೆ ಬೈದೆದಿ ಮಗಳತ್ತು ಬೈದೆದಿ ಮಗೆ ಚೆನ್ನೆ ಬೈದೆ ಕಲಿಗೊಣಪು ನಂಚಿನ ಪುರ್ತು ದೂರೊಡೆ ದೃಷ್ಟಿ ಪಾಡ್ದು ತುಯ್ಯ ಮೈರಕ್ಕೆ ಬೈದೆದಿನ ಮುಡಲ್ದ ಜ್ಞಾನನು ಅರೆ ಸೆರಗಿಗೆ ಊರೊಂದು ಅರೆ ಸೂತ್ರ ಅರೆ ಸೂತ್ರಗೂ ಬೊಗ್ಗಿಂಚಿತ್ತಿನ ಪೊರ್ತುಡು ಮೈರಕ್ಕೆ ಬೈದೆದಿಗೆ ಬಡಪತ್ತೆ ನನ ಎನ್ನಪ್ಪೆ ಮೈರಕ್ಕೆ ಬೈದೆದಿನೆ ಸಿರಿ ಸಂಪತ್ತಿನ ಮೆರಪೌಡು ಪಂಡ ಸಿರಿ ಸಂಪತ್ತಿನ ಮೆರಪೌನಂಚಿನ ಪೊರ್ತುಡು ಮಾಡಪತ್ತಿ ಮೈಸಂದರೆಗೆ ಬುದೆ ಕೊಣಪುನ ವೇಳೆಗಳಿಗೆ ಬರ್ತದೆ ವ್ಯಾಪಲ ಕೊಣಪುನ ಕ್ಲೇ ನಾಟ್ನಗ ತಿಕ್ಕಂದಿನಂಚಿನ ಪೊರ್ತು ಆ ಪೊರ್ತುಡು ಪಂಡಲು ಅಪ್ಪೆ ಮೈರಕ್ಕೆ ಬೈದೆದಿ ನಮನನ ಏರೆಲ್ಲ ದಾಯನಾಡು ನಮಸಾಕಿನ ಮಗೆ ಉಳ್ಳೆ ಕೊರಗಲೆ ತನಿಯ ಬಂದು ಮುಂಜಿಲೆತ್ತರೆ ಒರುಬೋಕೊಂದು ಬಾಯ ದಾಯಪ್ಪೆರೆ ಲೆತ್ತರಂದು ಕ್ಯಾಂದ ಓ ಮಗ ತನಿಯ ನಿಕ್ಕಿ ತಿರಿಕೊಂಡ ಕೊನೋಳಿಯಂದು ಕ್ಯಾಂಡಲೆ ಅಪ್ಪೆ ಬೈರಕ್ಕೆ ಬೈದೆದಿ ಅಪ್ಪೆ ಯಾನು ಕೊನೆಯರೆ ಕೊಣವೆ ಎಂಕಿ ಎಲ್ವೇರ್ನ ನುಪ್ಪಾವಡು ಎಂಕಿ ಎಲ್ವೇರ್ನ ಕಜಿಪಾವಡು ಎಂಕಿ ಎಲ್ವೆರ್ನ ಗಂಗಾರಾವುಡು ಎಂಕಿ ಏಳ್ಮಡಕೆ ಕಲಿಯಾವುಡು ಬಚ್ಚಿರ ಪೂರ್ಣು ಮಲ್ತು ಕೊರಿಯರ್ ನಾಡ ಕೊಣಪೆ ಪಂಪುಂಜಿ ಬೆಚ್ಚ ಸೋತುನು ಅಪ್ಪೆ ಬೈರಕ್ಕೆ ಬೈದೆದಿ ಗುಡಿಯ
ಆ ಕೊಡ್ತರು ಮೈರಕ್ಕೆ ಬೈದಿದಿ ಮರಿಪಂದೆ ಗುಳ್ಜಾಲು ಈ ಎಂಚ ಪಂಡನ ಅಂಚನೆ ತೆನಸನ್ ಪೂರ ಮಲ್ತು ಗುರಿಯಾಲು ಆ ತೆನಸನ ಪೂರ ತಿಂದೋನ್ಯ ಪೂಜೆಯನ್ನು ಒಂಜಿ ಪೂಜೆ ಮಲ್ತ ಪೂಜೆಯನ್ನು ಒಂಜಿ ಪೂಜೆ ಮಲ್ತದೆ ಕರೆಕ್ಟ್ ದೀನಗ ಕನ ನೀರಿನ ಮುಡಿಯ ಓಮಗ ತನಿಯ ದುಕ್ಕೋಡು ಗಿರಿಕೊಂಡ ಕೊಣವಡಂದ ಪಂಡಲು ಅಪ್ಪೆ ಮೈರಕ್ಕೆ ಬೈದದಿ ಓ ಅಪ್ಪೆರೆ ಪನ್ನಿನ ಪಾತೆರುಣನಯಾನ ಬಿರಜಪ್ಪಯ ಪಂಡ ಗುಂಬತ್ತ ಜತದು ಪಾಯ ಕರ್ತ ಕಲ್ಲಿನ ಉಳಿಜಾಯ ಕರ್ತ ಕಲ್ಲಿನ ಉಳು ತುಂಬಿನಾಯೆ ಬಿದ್ದಾಯ ಬಿದ್ದ ಪಡುಕು ತುಂಬಿನಾಯೆ ಮಾಡಪತ್ತಿ ಮೈಸಂತರ್ನಡೆ ಎತ್ತನಗ ದೂರೊಡೆ ತೂಪೇರು ಭೂತದ ಮೂಲಿಯರು ಅವತ್ತು ಬತ್ತಿನ ತೀರ್ಕೊಂಡ ಎಂತೂರ ಬರ್ಕೆರು ಬತ್ತಿನ ತೀರ್ಕೊಂಡ ಬೈಲ ಬಾಪುಡೆ ಕನೈದಿನತ್ತು ಓದಿದ ಮೊಗೆರೆ ಕನೈದಿನತ್ತು ಒಪ್ಪಂದ ಕೊರಗೆ ಕನೈದಿನತ್ತು ಹೊರಗಲೆ ತನಿಯ ಕನೈದಿನ ಬುದೆ ಬುದೆನಾಯ ಮುಟ್ಟ ಪಾಡದು ದೂರ ಪೋದು ಉಳ್ಳಡೆಂದು ಭೂತದ ಮೂಲಿಯರ್ ಪನ್ಪೇರ ಇನ್ನು ಆ ಪಾತೆರ ನಿಕ್ಕಗೇಂದು ಬುದೆನೇ ದೂರ ಪಾಡ್ದು ಮುಟ್ಟ ಬತ್ತದು ಕುಳ್ಯ ಮುಟ್ಟ ಬತ್ತದು ಕುಳ್ದು ಮಿಟ್ಟು ತೂಣಗ ತೋಜುನು ಮುಗುಳಿಗೆ ದಂಗದಿನ ನಾರಂಗೈದ ಪುಲಿ ಎನ್ನಪ್ಪೆ ಮೈರಕ್ಕೆ ಬೈದೆದಿಗಿ ಯಾನ ಬಣ್ಣಗ ಕುಟುದಪ್ಪಡು ಮುಗಿದರೆ ಎನ್ನಪ್ಪೆ ಮೈರಕ್ಕೆ ಬೈದೆದಿಗಿ ನಾರಂಗೈದ ಪಡು ಪಾಡವಡು ಪಂಡ ಮುಗುಳಿ ಕಾರ್ ದೇದು ಪುಳಿ ಬೈನಗ ಮಾಡಪತ್ತಿ ಮೈಸಂದಾರ ಕಡಕನ್ನರು ಗುಡಿಕನ್ನರು ಮಾಯಾ ಸ್ವರೂಪ ಮಲ್ತೆರೆ ಆ ಮಣ್ಣನ ಗುಡಿಯ ಕದಿರಿ ಮಂಜುನಾಥ ಸ್ವಾಮಿಗೆ ಬೇದಿನ ಕುರಿತು ಆ ಮಣ್ಣನ್ನು ಕುರಿತು ಮಂಗಾಲ ಕರಿಯೊಡೆ ಬಣ್ಣಗ ಮಂಗಳ ದೇವಿ ಬೇರೆ ಒಂದುಳ್ಳಾಲೆ ಮಂಗಳ ದೇವಿಗೆ ದಂಟದ ಕಾಣಿಕೆಯನ್ನು ಮಲ್ತದೆ ಗುಂಬತ್ತ ಜತದ ಭತ್ತ ಅಪ್ಪೆ ಮಾರಿಯಮ್ಮಗೆ ದಂಟದ ಕಾಣಿಕೆಯನ್ನು ಬಂದದೆ ಕೋಲಾರ ಕಡಪುಡು ಬದದು ಉಂಚುನಗ ತೋಜಿನು ಉಲ್ಲಾಲದ ಕೋಡಿ ಉಲ್ಲಾಲದ ಕೋಡಿನ ಬದದು ಉಂಚುನಗ ತೋಜಿನು ಕೊಟ್ಟಾರದ ಬೈಲೆ ಬನ್ನಗ ಮೆರೆ ಬಂದುಲ್ಲೆ ಭೂಮಿ ಉಂಡಾಳಗ ಉಂಡಾಯ ನಂಚಿನ ಶಕ್ತಿ ಮಲರಾಯ ಜುಮಾದಿ ಬಂಟೆ ಆಯನೊಟ್ಟಿಗೆ ದೇರೋಣ್ಯ ಆಯೆ ಕಾಡು ಪಣ್ಣಿನ ಬೇಲೆ ನೀ ಕೈತು ಮಲ್ತು ತೋಜಾಯಿ ನಂಚಿನ ಶಕ್ತಿ ಅವಾಗ ಕಾಲ ಕರಿಯೊಂದು ಕೋಡು ನನ್ನ ಮೂಳೆ ಉಂಟು ನಾವೊಂದು ಪಂಡ ಎನ್ನ ಉಳ್ಳಾಯ ಎಂಕು ನೆಲೆ ಊರಿಯರ ಜಾಗಿ ಅವಳು ಪಂಡ ಮಲರಾಯನ ಅಪ್ಪನೆಯನ್ನು ಎನ್ನ ನೀರಿಲ್ಲದ ಮಣ್ಣುಂಡು ಕಾರಣಕಲ ಮಣ್ಣು ಕೋಲ ಜಲಕೂಲ ನೆಲಭೂತ ಕೂಡ್ಲ ಬಂದು ಯಾವ ರಾಣಿ ಕಾಲಡು ಸೋಮನಾಥ ದೇವೆನ್ನ ಧರ್ಮಡು ಈ ಮನ್ನಡಿನ ಸರ್ವಶಕ್ತಿಯನ್ನು ಹೊಂದಾಣೆ ಮಲ್ತಂದು ಈ ಮನ್ನಡಿ ಯಾ ಕಾರುಡಿ ಜಲ ತೂದು ನೆಲೆ ಉಳಿದಂದು ಮನೆಯ ಅಸಾಧ್ಯಜ್ಜ ಇನಿದಾತ ದಿನ ಉತ್ತಮದ ಭಾಸ್ಕರೇ ಅಸ್ತಮಾಪುಣಂಚಿನ ಈ ಗಲಿಗೆರೆ ನಿಕ್ಕು ಪತ್ತೇರಿ ಸೇರೊಂದು ದತ್ತದಗಲಿ ರಾಷ್ಟ್ರ ಕೇಳಿದ ಸೇವೆಯನ್ನು ಕೊಡ್ತೇರಿ ಅವಾಗ ಅಕಲ ಉಡಲ್ದ ಜ್ಞಾನ ಎಂತಿನಂದು ನಿನ್ನ ಮಾಯವು ಸೇರಿದುಂಡು ಅಕಲ ಉಡಲ್ದ ಜ್ಞಾನ ಈ ದೇಶದ ಗುರು ನಿನ್ನ ನೇಲಿಲ್ಲದ ಮಣ್ಣದ ಕಲೆ ಕಾಣಿಕನ್ ಬೆಳಗಾದ ಗುರು ಕೈತು ಗೊರ್ಪೆ ಒಂಜಿ ಗಂಧ ನಾಲೈದ ಕೊಡಿಟ್ಟು ಪಂಪೆ ಪಾಡ್ಯಾರ ನನ್ನ ಪಾದು ಕೊಡ್ಲ ಬಂದು ಎನ್ನ ದೇವೇರಿ ಸೋಮನಾಥ ದೇವಿಯನ್ನೇನು ತುಂಬುದೀದು ಅಜ್ಜ ಎನ್ನಪ್ಪೆ ಮನ ತುಂಬುದೀದು ಎನ್ನಪ್ಪೆ ಭದ್ರಕಾಳಿನ ತುಂಬುದೀದು ರಾವು ಗುಳಿಗನ ತುಂಬುದೀದು ಅಂಜೇನೆ ಎನ್ನ ನಾಗದೇವಿಯನ್ನು ತುಂಬುದೀದು ಎನ್ನಪ್ಪೆ ಮೂಕಾಂಬಿಕೆಯನ್ನು ತುಂಬುದು ಒಂದು ಎನ್ನ ಕೈಪತ್ತಿನ ಸತ್ಯ ಮನರ ಹಿಮಾದಿ ಬಂಟನ ತುಂಬುದೀದು ಅಜ್ಜ ನಿನ್ನ ಪ್ರಾರ್ಥನೆ
ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಏ ತೊಂಜಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಏ ತೊಂಜಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಗೂಡಿ ಕಟ್ಟೆಡೆ ಕುಲ್ಲು ದಿನ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಎಲ್ಲೆಡೆ ಯಾನಿ ಅಜ್ಜ ಕಷ್ಟೋನು ತೆರಿ ನಯನೆ ಪರಕೆಡೆ ಜನ್ಮಾಡು ನಿನ್ನ ಆ ಮಂಜುನಾಥನದಯೇ ಆ ದೇವಿ ಬೈದೆ ದಿನ ಲೆಪ್ಪುಗೆ ಪೋಯತ್ತ ಪಂಡಿನ ಬೇಲೆಗ್ ಅನುವಾಯ ಈ ಅಜ್ಜ ಆ ದೇವಿ ಬೈದೆ ದಿನ ಲೆಪ್ಪುಗೆ ಪೋಯತ್ತ ಪಂಡಿನ ಬೇಲೆಗ್ ಅನುವಾಯ ಈ ಅಜ್ಜ ಕನ್ನಡೆ ಕನ ದುಃಖ ಈ ಪಾಡ್ಯವೋ ಸ್ವಾಮಿ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಕನ ನೀರ್ದ ನಿನ್ನ ಲೀಲೆ ಪಂಡದು ಮುಗಿಯಂದು ನಿನ್ನನೆ ಕಲೆ ಕಿನ್ನಿ ಕೊಡಂಗ ನಾಯೇ ಮುನಿದು ತೆರಿಪಾಯ ಮಾಯಾ ಜಾಲ ಜಾಲಿಡ್ದು ಲೆತ್ತಂಡ ಬಿತ್ತಲಿಡ್ದು ಓಕೊಂದು ಕಾಡಿಡು ಕಲ್ಲು ಪಾಡ್ದು ನಂಬೊಂದು ಬಲೆ ಪಂದು ಜಾಲಿಡ್ದು ಲೆತ್ತುಂಡ ಬಿತ್ತಲಿಡ್ದು ಓಕೊಂದು ಕಾಡಿಡು ಕಲ್ಲು ಪಾಡ್ದು ನಂಬೊಂದು ಬಲೆ ಪಂದು ಈ ಕಾಯ ಬುಡುದು ಮಾಯೋನು ಸೇಡ್ದೀನ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಏ ತೊಂಜಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಏ ತೊಂಜಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಗೂಡಿ ಕಟ್ಟೆಡೆ ಕೊಲ್ಲು ದಿನ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ
వేరేనా సుగిపో ఈరే ఎన్నజ్జ స్వామి కొరగజ్జ அகத்து குத்தாறு மண்ணு கடத்து 7 கொப்ப அகத்து